ಸಾನ್ ಬಾಬಲ ಪ್ರತಿಭಾಬಲ ಮುಲ್ತುಲೆ ಕಣೆ ಕಾಂಡೆ ಚಪಾತಿ ಲಾಟ ಅಂದುಲೆ ಇನಿ ಈ ವಿಡಿಯೋದ ನಡುಟೆ ನಾನು ಕಿವೇನೆ ಮಂತೊಂದುಲ್ಲೆ ಒಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಅನ್ನಿಕ್ಲೆಗೆ ದೊಡ್ಡ ಕಣ್ಣು ಮುಚ್ಚಿ ಒಂದು ಬರೋಡ್ಗೆ ಸರ್ಪ್ರೈಸ್ ತೂವರೆ ಚಂಡಿ ನೀ ದಾದ ಒಂದೊಂದು ತುಲೆ ಶಾಂಟಿ ಮಿತ್ತು ಓತೇರು ಶಾಂಟಿ ಮಿತ್ತು ಓತೇರು ದಾದನ ದೆಪ್ಪರೆ ಮೋಮ್ಸ್ ಕಿಚನ್ ಜಿಂಜಾ ಒಂದಿಲ್ಲ ಇರ್ತಲೆ ನಮ್ಮ ನ್ಯೂ ಪ್ರಾಡಕ್ಟ್ ಹಾರ್ಲಿಕ್ಸ್ ಎಸ್ತಲೆ ಇನಿ ಮೂಜಿ ಬಗ್ಗೆ ಲಡ್ಡು ರೆಡಿ ಆತಂಡೆ ರಾಗಿ ಲಡ್ಡು ಹೈಯೆಸ್ಟ್ ಉಂಡು ಹಲೋ ಬಟ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಇಂತ ಬ್ಲಾಗ್ ದಾದ ಪಂಡ ಇನಿ ಅಮ್ಮನ ಲಡ್ಡುಲ್ಲೆ ಸೊ ಅಮ್ಮಲ ಪಪ್ಪಲ ತಿರುಪತಿ ಪೋತೀರ ಅಂಚಾದ ಬಯ್ಯ ಬತ್ತದ ಕಾಂಡೆ ಪೋಪಿನ್ಯಾನ್ ಸೊ ಇನಿ ಸೆಕೆಂಡ್ ಡೇ ಕೊಡದ ಬ್ಲಾಗ್ ಮಲ್ದಿಜ್ಯಾನ್ ಎಂಗಲ ಸಾನ್ ಬಾಬತುಲೆ ಮೂಲು ಸಿಕ್ಕಿ ಅರ್ಥೊಂದಿಲ್ಲೇರು ಮೇರ್ ಮಿತ್ತ ಪೋದು ಸರ್ಕಸ್ ಮಂತೊಂದಿಲ್ಲೇರು ದಾದ ಸರ್ಕಸ್ ಮನ್ಪುನು ತಾನು ದೂರ ಬೈದಿನಿ ಚಿಕ್ಕ ಆಟ ಬರ್ತೀನಾ ಚಿಕ್ಕ ನಡಿ ದಾನಿ ಬರ್ತೀನಿ ನೀರು ಬೇಲಜ್ಜ ಬೇಲಜ್ಜಿ ಮೊರಡಿ ತಾಕದಿನಿ ಎಂಚ ಗೇಟ್ ತುಕ ಓಂಡು ಉಗುರು ಬೈದನ ತುಕ ಹಿಂಗೆಲ್ಲ ಸಾನ್ ಬಾಬದ ಪೋಕುರಿ ಇಡ್ತಲೆ ಒಂಜಿ ಉಗುರು ಪೋದಿತ್ತೆ ಹಂಗೆ ಪಸತ್ ಉಗುರು ಬರೊಂದುಂಡಿತ್ತೆ ಅದೇ ಶಾನು ಅಲ್ಲ ಸಾನ್ ಬಾಬಲ ಪ್ರತಿಭಾಬಲ ಮುಲ್ತುಲೆ ಕಣೆ ಕಾಂಡೆ ಚಪಾತಿ ಲಾಟ ಅಂದುಲೆ ಹೇ ನೀಗಲ್ಲ ಏಟ್ ಜನ ಕಟ್ಟಾಣೆ ಅಂದು ತಿಂಡರಾ ಆತಿಜ್ಜಿಯ ಚಪಾತಿ ಶೇ ಮೊಲ್ಲ ಕೈ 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 ಎಂಚ ಸಾನು ಚಪಾತಿ ಮಲ್ಪುನ್ ತೋಜಲೆ ಎಂಚ ಅಲ್ಪನಮ್ಮ ಅಂಚನೆ ಶೋ ಕಾಂಡ ಸೂಪರ್ ಮಾರ್ನಿಂಗ್ ದ ಬ್ರೇಕ್ಫಾಸ್ಟ್ ಆನ್ ಗೈಸ್ అయితే పిదడ్ నేను ఇలా పోరందు ಐಕೋಸ್ಕರ ತಂಜಿ ಬಟಾಟೆಲ್ಲ ಬಟಾಣಿಲ್ಲ ಮಲ್ಪ ಅಂದು ಇಂಕಲ್ನ ಸದ್ಯ ಚಿಕ್ಕಿ ಪೂರ ಮೂರ್ದು ಬರದೀತೋಳು ತಾರ ಪೂರ ಪೆರದೀತೋಳು ಸೊ ರಪ್ಪ ಮಲ್ಪುಗ ಸಾನ್ ಬಾಬಾ ಪೋಕರ್ ಮನ್ಪೇರ್ ಬಂದಾರೆ ಗಿತ್ತಿನ ಪೂರ ಕಾಜಿ ಪೂರ ಕೊಡ್ತೈತದೆ ಡ್ರಾಯಿಂಗ್ ಮನ್ಬಾರೆ ಅಂಚ ಅದಂತ ಮನ್ಪಂದೆ ಕುದೊಂದೇರಿ ಅದೇ ಶಾನ ಚೆನ್ನ ಟಾಮಗ್ ಆಡ್ತಿಲ್ಲ ಎಂಗಲ್ನ ಬಾಬಾದ ಟಾಮ್ ತಿಲೆ ಶಿಪ್ಪರ್ ತರೆ ಪಾಡ್ಲೆ ಕಾಜಿ ಪಾಡ್ಲೆ ಅದೇ ಆವತ್ತೆ ಜೈ ದಾನೆ ಗಜಂಗುಲ್ ಇಲ್ಲ ಬಿದಾಡಿಯಾ ನಾನೈತೆ ಬಯ್ಯ ಬರ್ಪುನು ಈಗ ನಾ ಸಾನ್ ಬಾಬಾ ತುಲೆ ವಾಟಿ ಪತ್ತೊಂದು ಪೋಪಿನಾ ಪೋಯಾ ಇಲ್ಲ ಪೋಯಾ ಚಿಕ್ಕಿಡ ಬಾಯ್ ಪನ್ಲೆ ಚಿಕ್ಕಿಗೆ ಅವಳು ದೊಮ್ಮುಂಡು ಮಿತ್ತಡು ದೊಮ್ಮುಂಡು ಸರಿ ಗೈಸ್ ಪೋಯಿ ನಮಸ್ತೆ ಇಲ್ಲ ಪೋಯಿ ತುಕ ನಮ್ಮ ಮಾಮ್ಸ್ ಕಿಚನ್ ದಾದ ಪುರ ಬೇಲೆ ಅವನೊಂದು ತೂದ್ ಬರ್ಕೋರ ಜಸ್ಟ್ ಚೆಕ್ ಮಂತ್ ಬರೋಡು ಅಂಜ ಬೊಚ್ಚಿ ಮಗ ಪೋಯ್ ಅಲ್ಲೇ ಮಾಮ ಗಾಡಿ ತೆತ್ತಿರಲೆ ಮಾಮನೊಟ್ಟಿಗೆ ಪೋಯ್ ಯಾವ ಪೋಪಿನಿ ಮಾಮನೊಟ್ಟಿಗೆ ಇರ್ಕೊಳ್ಳೆ ಮೂಳೆ ಬಕ್ಕ ಬಯ್ಯ ಬಲ್ಲೆ ಪ್ರತಿ ಬರ್ಪೇರು ಬಯ್ಯ ಬಲೆ ತೇರ್ಲಿಜ್ಜರತೆ ಬಲೆ ಇಲ್ಲಕ್ ಬತ್ತೆ ಗೈಸ ಇನಿ ಈ ವಿಡಿಯೋದ ನಡುಟೆ ನಾನು ಕಿವೇನೆ ಮಂತೊಂದಿಲ್ಲೆ ಈ ಪೋಸ್ಟ್ ಪಾಡ್ದಿತ್ತೆ ಈ ಪೋಸ್ಟ್ ಒಂಜಿ 4 ಕ್ವೆಶನ್ಸ್ ಬೈತಂಡ್ ಸೊ ಮಸ್ತ್ ಕ್ವೆಶನ್ಸ್ ದಲ್ಲ ಬೈಜೆ ಐಕೋಸ್ಕರನೇ ಈ ವಿಡಿಯೋದ ನಡುಟೆ ಅನ್ ಪನ್ಪೆ ನಿಕಲ್ನ ಕ್ವೆಶನ್ ಆನ್ಸರ್ ಮನ್ಪೆ ಫಸ್ಟ್ ಗೆ ಬೈದಿನ ಕ್ವೆಶನ್ ಏರ್ನ ಪಂಡ ಚೈತನ್ಯ ಅಂಚಾನ್ ಆರ್ ಪಾಡ್ದಿರ ಟಾಮ್ ಅಂಡ್ ಜೆರಿ ವಿಡಿಯೋಗು ಸಾನು ಬಾಬಾನಿ ಎಂಚ ಪ್ರಿಪೇರ್ ಮಲ್ಪುವರಕ್ಕ ಅಂತ ಕೇಳ್ತಾರೆ ಸೊ ಟಾಮ್ ಅಂಡ್ ಜೆರಿ ವಿಡಿಯೋ ಆಕ್ಚುಲಿ ನಿಕ್ಲೆ ಗೊತ್ತುಂಡ ಒಂದು ಸ್ಕ್ರಿಪ್ಟೆಡ್ ವಿಡಿಯೋ ಪಂಡ ನಮ್ಮ ಲೈಫ್ ದಾದಾಪುಂಟು ಅವೇನೆ ಅನ್ ಕಾನ್ಸೆಪ್ಟ್ ಮಂತೊನ್ನು ಅಲ್ಲೊಟ್ ಮಲ್ಪುನು ಬಕ್ಕ ಅಲ್ಲಿಗೆ ಇಷ್ಟ ಏನಂಚಿನೇ ಕಂಟೆಂಟ್ ನ್ಯಾನ್ ಮಲ್ಪುಂದೆ ಪಂಡ ಇತ್ತೆ ಫಾರ್ ಎಕ್ಸಾಂಪಲ್ ಒವೇ ಕಂಟೆಂಟ್ ಆವಾಡ್ ಮೊರೆ ಡಾಕ್ಟರ್ ನ ಮಂತಿತ್ತೆ ಅರೆಗೆ ಡಾಕ್ಟರ್ ಲಕ್ಕ ಟೆಸ್ಟ್ ಮನ್ಪುನ ಇಷ್ಟ ಸೊ ಅಂಚಿನನೆ ಅರೆಗೆ ಇಷ್ಟ ಆಪಿನ ಕಂಟೆಂಟ್ ನೇ ಯಾನ್ ಚೂಸ್ ಮನ್ಪುನು ಬೊಕ್ಕ ಪ್ರಿಪೇರ್ ಮಲ್ಪುಜಿ ಅನ್ನರೇನೆ ಸ್ಪಾಟ್ ಅದೇ ಮಲ್ತು ಬಿಡ್ತೀನಿ ದಾಲೇಜಿ ಬಟ್ ಮಲ್ಪರೆ ಮಾತ್ರ ಮಸ್ತ್ ಟೈಮ್ ದೆತೊನ್ವೇನೆ ಒಂಜಿ 2 ಗಂಟೆ ದೆತೊನ್ವೇನೆ ಆರ್ನೊಟ್ಟಿಗೆ ಬಂಡ ರಂದದು ಕೆಲವರ ಇಷ್ಟ ಪೂಜಾರೆ ಮಲ್ಪರೆ ಕೆಲವರ ಮೂಡೆ ಪೂಜೆ ಮಲ್ಪರೆ ಕೆಲವರ ದದನ ಗೊಬ್ಬು ನೆಟ್ಟಿ ಬಿಸಿ ಉಪ್ಪೇರು ಮಲ್ಪುನೆ ಇಜ್ಜಿ ಸೊ ಅವಾಗ ರಂದದು ಇಂಚಾಂಡಲ್ಲ ಮಲ್ಪೆ ಅವು ಸ್ಪಾಟೆಡ್ ಆಪಿನ ಅಂಚಿನ ಒಂಜಿ ಟಾಮ್ ಅಂಡ್ ಜೆರಿ ವಿಡಿಯೋ ಸೊ ನೆಕ್ಸ್ಟ್ ಕ್ವೆಶನ್ ಈ ಸಾನ್ವಿಗೆ ಬ್ರೆಸ್ಟ್ ಫೀಡ್ ಸ್ಟಾಪ್ ಮಲ್ದ ರೆಡಿಯರ್ ಎಂಚ ಮಲ್ತಾರ್ ಪನ್ಲೇನ್ ಸೊ ಸಾನ್ವಿಗೆ ಯಾನಿಕ್ಲೆಗ್ ಆಲ್ರೆಡಿ ಪಂತೆ ಯಾನ್ ಜಾಬ್ ಬಿಡ್ತೀನಿ ಸಾನ್ವಿಗೋಸ್ಕರ ಅದೇ ಪಂಡ ಒಂಜಿ 2.5 ವರ್ಷ ಅರೆಗೊಂಜಿ ಫೀಡ್ ಮನ್ಪೆ ಪಂದ್ 2.5 ವರ್ಷ ಮಾರ್ಚ್ ಡಾಪುಂಡು ಸೊ ಮಾರ್ಚ್ ಯಾನ್ ಎಂಡ್ ಮನ್ಪೆ ಆಬ್ವಿಯಸ್ಲಿ ಯಾನ್ ಎಂಚ ಸ್ಟಾಪ್ ಮಲ್ದೆ ಅಂದ್ ಮಾರ್ಚ್ ಬೊಕ್ಕ ನಿಕ್ಲೆ ಪನ್ಪೆ ಸಾನ್ವಿಗೆ ಎಂಚ ಸ್ಟಾಪ್ ಮಲ್ತೆ ಪಂದಿತ್ತೆ ಸದ್ಯಗೆ ಯಾನ್ ಸ್ಟಾಪ್ ಮಲ್ದಿಜಿ ನೆಕ್ಸ್ಟ್ ಕ್ವೆಶನ್ ಉಪ್ಪುನು ಶಮಾ ಶೆಟ್ಟಿ ಆರ್ ಪಾಡ್ದಿರ ಅಕ್ಕ ಈರ್ನ ವ್ಲಾಗ್ ಮಾತ ಸೂಪರ್ ಆಪುಂಡು ಅಂಡ್ ಅಕ್ಕ ಈರ್ನ ಕಾಸ್ಟ್ ಈರ್ನ ಇಂಟರ್ ಕಾಸ್ಟ್ ಮ್ಯಾರೇಜಾ ಅಂಡ್ ನೈಸ್ ಪೇರ್ ಡೋಂಟ್ ಬಿ ಆಂಗ್ರಿ ವಿತ್ ದಿಸ್ ಕ್ವೆಶನ್ ಓಕೆ ಅಂತ ಪಾಡ್ದಾರೆ ಸೊ ಆಂಗ್ರಿ ದಲ್ಲೆಜ್ಜಿ ಈರ್ ನಮ್ಮ ಒಂಜಿ ಲವ್ ಸ್ಟೋರಿದ ವಿಡಿಯೋ ಚೆಕ್ ಮಂದಿಜಾರ್ ತೋಜು ನೈಟ್ ಕಂಪ್ಲೀಟ್ ಆದ ನಮ್ಮ ಲವ್ ಸ್ಟೋರಿದ ಬಗ್ಗೆ ಪಾಡ್ದೆ ಒಂಜಿ 2 ವಿಡಿಯೋ ಪೊಡು ಪಾರ್ಟ್ 1 ಬೊಕ ಪಾರ್ಟ್ 2 ಪೊಡು ಸೊ ತೂದಿಚ್ಚಿ ಜಡ ಡಿಸ್ಕ್ರಿಪ್ಷನ್ ಡ್ಯಾನ್ ಲಿಂಕ್ ಪಾಡುವ ಆಯ್ತಾ
ತೂಲೆ ಪೋದು ಐಟಿದಾಗ ಆನ್ಸರ್ ತಿಕ್ಕೊಂಡು ದಾದ ಅಂತ ಬಂದು ಸೊ ಫುಲ್ ಡೀಟೇಲ್ ಆದ ಆ ವಿಡಿಯೋ ಪಂತ ಯಾನ್ ಸೊ ಚೆಕ್ ಮಂಪ್ಲೆ ಇಂಟ್ರೆಸ್ಟಿಂಗ್ ಉಂಡು ತೂಲೆ. ನೆಕ್ಸ್ಟ್ ಕ್ವೆಶನ್ ಬಬಿತಾ ದೇವಾಡಿಗೆ ಆರ್ಪಾಡ್ದೇರು ಬೇತೆ ಡಿಸ್ಟ್ರಿಕ್ಟ್ ಏಜಿಂದ ಉಡುಪಿಡ್ ಶಾಪ್ ಓಪನ್ ಮಲ್ಪುವರ ಪ್ರಾಡಕ್ಟ್ ದ ಅನ್ಪಂದ ಸೊ ಸದ್ಯಗು ಪ್ಲಾನ್ ಇಜ್ಜಿ ಒಂಜಿ ಶಾಪ್ ಓಪನ್ ಮಂದ ಬಟ್ ತೂಕ ದೇವರೆತ್ತ ಎರಡ ನಮ್ಮ ಮ್ಯಾಂಗ್ಳೂರ್ ಇಜಿಂದ ಉಡುಪಿಡ್ ಶಾಪ್ ಪಾಡುವ ಸೊ ಇತ್ತೆ ಸದ್ಯಗದಲ್ಲ ಪ್ಲಾನ್ ಇಜ್ಜ ಆಯ್ತಾ ಎಂಕುಲು ಓಪನ್ ಮಂತಿಂದ ಆಬ್ವಿಯಸ್ಲಿ ವಿಡಿಯೋಸ್ ಬರ್ಪುಂಡು ನಿಕ್ಲೆಗ್ ತೂಕ ದಾದಾಪುಣ್ ಅನ್ಪಂದ್ ಅಂಚೆ ನೆಕ್ಸ್ಟ್ ಒಂಜಿ ಮೆಸೇಜ್ ಪಾಡ್ದೆ ರಾತೆ ಸುಬ್ರಹ್ಮಣ್ಯ ಶೆಟ್ ಪಂದಾರೆ ನಮ್ಮ ರೆಗ್ಯುಲರ್ ವ್ಯೂವರ್ ಅಂದ್ ರೂಪ ಆರ್ ಪೂರ ಮಸ್ತ್ ನಮ್ಮ ಒಂಜಿ ವಿಡಿಯೋಸ್ ಪಂಡ ಎಂಕ್ ಬಾಯ್ ಹಾಟ್ ಆದ್ ಪೋತುಂಡ ಕನ್ನ ಪಂಡ ಏಪಲ ನಮ್ಮ ಒಂಜಿ ವಿಡಿಯೋಗು ರಿಪ್ಲೈ ಕೊರ್ಪೇರು ಕಮೆಂಟ್ ಮನ್ಪೇರು ಸೊ ನಮಕ್ಲ ಖುಷಿ ಆಪುಂಡು ಮಸ್ತ್ ಪುದರ್ಲ್ ಪೂರ ನೆನಪು ಬರಿಯುಂಡು ಅಂಚಿನ ಸೊ ಆರ್ಲ ಪಾಡ್ದೇರು ಹ್ಯಾವ್ ಎ ನೈಸ್ ಡೇ ವಿಶಸ್ ಅಂದ್ ಯಾನ್ ಕೇಳಿತ್ತೆ ಪಿರದಾಲ ಕ್ವಶನ್ಸ್ ಉಂಡೆ ಎಂಕಲ್ನ ಬಗ್ಗೆ ಅಂದ್ ಸೊ ದಾಲ ಇದ್ನ ಬಗ್ಗೆ ದಾಲ ಕ್ವಶನ್ ಕೇಳಿದ್ರಿಂದ ಕೇಳಿ ಬಂದ್ ಪಾಡ್ದೇರ ಆರ್ ಐಟ್ ಸೊ ದಾಲ ಇಜ್ಜಿನ್ ಬಂದ್ ಪಾಡ್ದೆ ಸೊ ಮಸ್ತ್ ಮೋಕೆಡ್ ನಿಕುಲ್ ಪೂರ ನಮಕ್ ಕಮೆಂಟ್ ಮನ್ಪಾರು ಸೊ ನನ್ನದ ವಿಡಿಯೋ ಬರ್ಪಿನ ವಿಡಿಯೋ ಪೂರ ಯಾನ್ ಒಂಜಿ ಕಮೆಂಟ್ ಚೂಸ್ ಮನ್ಪೆ ಐಟ್ ನಿಕಲ್ನ ಪುದರನ ಲೆತ್ತದ ಪನ್ಪೆ ಸೊ ಆಯ್ನಾತ್ ಕಮೆಂಟ್ ಮನ್ಪ್ಲೆ ಆಯ್ನಾತ್ ಲೈಕ್ ಮನ್ಪ್ಲೆ ಸೊ ನಮ್ಮ ವಿಡಿಯೋಸ್ ಪೂರ ಇತ್ತೆ ಉಪ್ಪುನ್ ಗೈಸ್ ಕ್ವಶನ್ಸ್ ದಾಲ ಮಸ್ತ್ ಕ್ವಶನ್ಸ್ ಬೈಜ್ಜಿ ಸೊ ಆ ಪೋಸ್ಟ್ ಕೊಂಚ 4 ಕ್ವಶನ್ಸ್ ಬೈದನ ಆತೆ ಪೂರ ಕ್ವಶನ್ಸ್ ಗಳ ಆನ್ಸರ್ ತಿಕ್ಕದು ಪುಂದೆನ್ವೆ ನಾನೈತೆ ನಮ್ಮ ಮಾಮ್ಸ್ ಕಿಚನ್ ಗೆ ಪೋಯಿ ಅವ್ಲು ದಾದ ಪೂರ ಪ್ರೊಡಕ್ಟ್ಸ್ ಉಂಡಿನಿ ರೆಡಿ ಆತನ್ ಪಂದ ನಿಕ್ಲೆಗಿತೆ ತೋಷ್ಪಾವೆ ಪೋಯಿ ಗೈಸ್ ಇತ್ತೆ ನಮ್ಮ ಮಾಮ್ಸ್ ಕಿಚನ್ ಗೆ ಬತ್ತಾನ ನಮ್ಮ ಮಾಮ್ಸ್ ಕಿಚನ್ ನಿ ದಾದ ಒಂದೊಂದು ತೊಲೆ ಆಶಾಂಟಿ ಮಿತ್ತು ಓತೇರು ದಾದನ ದೆಪ್ಪರೆ ಮಾಮ್ಸ್ ಕಿಚನ್ ರಿವೆ ಜಿಂಜಾ ಒಂದಿಲ್ಲ ಇರ್ತಲೆ ನಮ್ಮ ನ್ಯೂ ಪ್ರಾಡಕ್ಟ್ ಹಾರ್ಲಿಕ್ಸ್ ಸೊ ಬೇಬಿ ನಕ್ಲೆ ಒಂಜಿ 2 ವರ್ಷದ ಮಿತ್ರ ಜೋಕ್ಲೆಗ್ ಸ್ಟಾರ್ಟ್ ಆಪಿನ ಅಂಚಿನ ಒಂಜಿ ಹಾರ್ಲಿಕ್ಸ್ ಮಲ್ತದ ಸೊ ಜಿಂಜಾ ಒಂದಿಲ್ಲ ಇರ್ತಲೆ ಹಾರ್ಲಿಕ್ಸ್ ಪಂಡ ನಮ್ಮ ಕುದರ್ದಿತೀನಿ ಮಾಮ್ಸ್ ಮ್ಯಾಜಿಕ್ ಬಂದ್ ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಅತಿ ಅಂದ್ ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಜೊತೆಲೆ ಜಿಂಜಾ ಒಂದಿಲ್ಲೇರು ಓಕೆ ನೀ ರಾಗಿ ಲಡ್ಡು ಬ್ರೌನ್ ಉಂಡು ರಾಗಿ ಲಡ್ಡು ರೈಸ್ ಲಡ್ಡು ಬಜಿಲ್ದ ಲಡ್ಡು ಆಂಟಿ ಡೌಟ್ ಹೆಂಗ್ ಬಜಿಲೆ ನಾಡೊಂದುಲ್ಲೇರಾ ದಾದ ನಾಡೊಂದುಲ್ಲೇರಿ ಆಂಟಿ ದ್ರಾಕ್ಷಿ ದಿಕ್ಕುಜಾ ಛೇ ನಮ್ಮ ಪ್ರಾಡಕ್ಟ್ಸ್ ರಾಗಿ ಸರಿ ಉಂಡು ಕೋಡೆ ಫ್ರೆಶ್ ಮಲ್ತಿನ ಹತ್ರ ಸಿರ್ಲಾಕ್ ಅಂಚನೆ ನಟ್ಸ್ ಅವು ಲಾಸ್ಟ್ ಉಂಡು 2 ವರ್ಷದ ಮಿತ್ರ ಜೋಕ್ಲೆ ಕೊರಪಿನ ಅಂಚಿನ ನ್ಯೂಟ್ರಿ ಮಿಕ್ಸ್ ಅಂಚನೆ ಮುಳ್ಳು ಫಿಶ್ ವೆಜ್ ಒಂದು ಮಲ್ತು ದೀತಿನ ಉಂಡು ಸೊ ನಾನು ಆಯ್ತಾ ಪೋಡಾತೆ ಮೂಲೆಯನ್ನು ತೆಕ್ಕರದಡ್ಡೆ ಮಲ್ತೊಂದಿಲ್ಲ ದಯಪಂಡ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಒಂತ ಅಮ್ಮಗೆ ಹೆಲ್ಪ್ ಆಡ್ ಬಂದು ಅದಕ್ಕೋಸ್ಕರ ತೆಕ್ಕರದಡ್ಡೆದ ಒಂಜಿ ಬಂದನ್ ರೆಡಿ ಮನ್ಪರೆ ಮೂಲು ಪೂರನ್ಲ ಮಲ್ತೊಂದುಲ್ಲೆ ನಮ್ಮ ತೆಕ್ಕರದಡ್ಡೆ ಮಲ್ಪರೆ ಯೂಸ್ ಮನ್ಪುನು ರೈಸ್ ಅಂಚನೆ ಒಂಚೂರು ಏಲಕ್ಕಿ ಅಂಚನೆ ಬೆಲ್ಲ ಒಲೆ ಬೆಲ್ಲ ಚೂರು ತಾರಾಯಿ ಅಂಚನೆ ಕಡೆಯರೆ ಐಕ್ ಒಂದೇನೆ ಪಾಡ್ನು ಓವು ತೆಕ್ಕರೇನೆ ಪಾಡ್ನು ಸೊ ನಿಕುಲ್ ದಾಲ ಚೇಂಜಸ್ ಮಂತಿತ್ತಾರ ಪನ್ಲೆ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ದಾಲ ನನ್ನಂತೆ ಪಾಡಂಡ್ ಐಟಮ್ ಪಾಡಂಡ ಶೋಕ್ ಟೇಸ್ಟ್ ಆಪುನ ಅಂತ ಬಂದು ಅಂಚನೆ ಮೂಲು ಕಜಿಪುಗ್ಲ ರೆಡಿ ಮಂತೊಂದಿಲ್ಲೆ ಬಯ್ಯ ಫುಲ್ ಕಜಿಪ್ ಪೂರ ರೆಡಿ ಮಂತಿ ಇದು ಪೋಕ ಬಂದು ಮೂಲು ರೆಡಿ ಮಂತೊಂದಿಲ್ಲೆ ತಗೊಂದುಪ್ಪರು ಆಲ್ಮೋಸ್ಟ್ ಮಾತು ಬೇಲೆಲ್ಲ ಅಂಡ್ ಗೈಸ್ ನಾನಿತ್ತೆ ಸಾನ್ ಬಾಬಾ ಒಂಜಿ ಸರ್ಪ್ರೈಸ್ ರೆಡಿ ಮಂದಿರ್ ದೊಡ್ಡಗ್ಗೆ ತುಪ್ಪ ಆಯ್ತು ನಿಕ್ಲೇಗ ಓ ಸರ್ಪ್ರೈಸ್ ಬಂದ 6 ತೊಂಬರ್ಪರಿಗೆ ದೊಡ್ಡ ಓ ಕಾರ್ಟೂನ್ ದೀಕ ಇರು ದೊಡ್ಡ ಒಂದು ಸರ್ಪ್ರೈಸ್ ಕೊರಪೆ ಬಂಡರತೆ ದಾದ ಸರ್ಪ್ರೈಸ್ ಕಾರ್ಟೂನ್ ದೀಕ ಫಸ್ಟ್ ದೊಡ್ಡನ್ಲ ತೊಂಬರೋಡಿ ಇರುತ್ತೆ ಕಣ್ಣು ಮುಚ್ಚಾದು ಆವತ್ತೆ ಅವೇ ದೊಡ್ಡ ಪೋಯಿರ್ತಿಲ್ಲ ಎಂಚು ಬಿರಾವ್ ಪೋಯಿರು ದೊಡ್ಡ ಕಣ್ಣು ಮುಚ್ಚಿ ಒಂದು ಬರೋಡ್ಗೆ ಸರ್ಪ್ರೈಸ್ ತೂವರೆ ತುಲೆ ಗೈಸ್ ಹೆಂಗಲ್ಲ ಸಾನ್ ಬಾಬಾ ಡೆಕೋರೇಟ್ ಮಂತೀತೀರ್ ದೊಡ್ಡನ ಬರ್ಡೇಗೆ ಏನಿ ದೊಡ್ಡನ ಬರ್ಡೇ ಸಾನ್ವಿನ ಬರ್ಡೇನಾ ಸಾನ್ವಿನ ಬರ್ಡೇ ಹ್ಯಾಪಿ ಬರ್ಡೇ ಮಪ್ಪಲೆ ಸನ್ವಿ ಸಣ್ಣ ಕೇಕ್ ತುಲೆ ಬಾರಿ ಶೋಕ ಆತನ ಕೇಕ್ ಮಲ್ದಿನ ಆರೆ ಪಾಪ ಪೂರ ಆರೆ ಕೇಕ್ಲ ಪೂರ ಆರೆ ರೆಡಿ ಮಂದಿರಲಿ ಹ್ಯಾಪಿ ಬರ್ಡೇ ಸಾನು ಮಲ್ಪಲೆ ಒಂದು ಪೂರ ಗೆಸ್ಟ್ ನಾಪುಲ ಬೈದಿನಿ ಒರಿಯಾಗ ಮಂಡೆ ಇಜ್ಜಿ ಒರಿಯಾಗ ರಂಜಾನಕ್ ಮಂಡೆ ಇಜ್ಜಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ವಾ ಕೇಕ್ ಹೌದದ ಎಲಿಕಲ್ ಬರುತ್ತಿತ್ತು ಪೂರಿಯ ಎಂಚಿನಯ್ಯ ಸನ ಇರ್ ಮಂತಿನ ಕೇಕ್ ಅಂಬೆ ಅಂದು ಬಾಬಾ ಕೇಕ್ ಮಲ್ತೀನಿ ಹ್ಯಾಪಿ ಬರ್ಡೇ
ಹ್ಯಾಪಿ ಬರ್ಡೇ ಮಗುಲೆ ಹಾ ರೆಡಿ 1 2 3 ಸ್ಟಾರ್ಟ್ ಹ್ಯಾಪಿ ಬರ್ಡೇ ಟು ಯು ಕಟ್ ಮಗುಲೆ ಹ್ಯಾಪಿ ಬರ್ಡೇ ಟು ಯು ಒಂದು ಮಿತ್ತು ಮುಂತಾದಿನ ಬರ್ಲಾ ಈಗ ಅದನ್ನ ಗಮಟಿ ಇಪ್ಪುಡು ಎಂಜಿನವು ರ್ಯಾಬಿಟಾ ರ್ಯಾಬಿಟ್ ತಿನ್ನ ಪಂಜ್ಯಾ ಪಂಜನ್ ತಿನ್ನದ ಪಿಗ್ ಪಿಗ್ ಸೂಪರ್ ಆತನಿಯೇ ಸೂಪರ್ ಆತನವೇ ಗೆಸ್ತಲೆ ಇನಿ ಮೂಜಿ ಬಗೆತ ಲಡ್ಡು ರೆಡಿ ಆತಂಡೆ ರಾಗಿ ಲಡ್ಡು ಹಯಸ್ಟ್ ಉಂಡು ಅಂಚನೆ ನಡುತ್ತ ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡು ಅಂಚನೆ ರೈಸ್ ಲಡ್ಡು ಸೊ ಮೂಜಿ ಬಗೆತ ಲಡ್ಡುಲ ರೆಡಿ ಆತಂಡೆ ಇಂಗಲ್ಲ ಸಾನ್ ಬಾಬಲ ಬತ್ತೇರು ಅತ್ತೆ ಸಾನ್ ಲಾಡ್ ಬೋಡಿರೆಗ ಇಲ್ಲಿ ಒಂಜಿ ಲಾಡ್ ದೆತ್ತ ತಿನ್ನಿ ತಿಂದು ಟೇಸ್ಟ್ ಎಂಚುಂಡು ಬನ್ನಿ ಪಕ್ಕ ಪೊಳ್ಳು ಕಡಿ ತಿನ್ನಿ ಎಂಚುಂಡು ಟೇಸ್ಟ್ ಶೋಕುಂಡೆ ಇಂಕಲ್ಲ ಸಾನ್ ಬಾಬಾ ಡ್ರೈ ಫ್ರೂಟ್ಸ್ ಸಲಾಡ್ ಕಂತು ಕೊರೊಂದುಲ್ಲೆರ್ ಮೇಡಮ್ ಒಂಜಿ ಟೇಸ್ಟ್ ತುದ್ ಪನ್ನೆ ಎಂಚಾತನಂದು ಅಜ್ಜಿಲ ಪುಲ್ಲಿಲ ಬಗೆ ಬಗೆತ್ತ ಲಾಡ್ ತಿನ್ನೊಂದುಲ್ಲೆರ್ ತುಲಿ ಪುಲ್ಲಿ ರಾಗಿದ ತಿಂಡ ಅಜ್ಜಿ ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡು ತಿನ್ನೊಂದುಲ್ಲೆರ್ ಹೇಳಣ್ಣ ಚೋಕಣ್ಣ ಜೈ ಇಂಕಲ್ಲ ಸಾನ್ ಬಾಬಾ ತುಲಿ ಒಂಜಿ ಕಾರಿಗೆ ಫ್ಯಾಷನ್ ಅತೆ ಒಂಜಿ ಕಾರಿಗೆ ಪಾಡ್ನ ಸಾಕ್ಸ್ ಅತೆ ಸಣ್ಣ ಫ್ಯಾಷನಾ ಅಂದೆ ಜೈ ಗೈಸಾಂಡ್ ನಾನು ತಿಲ್ಲಾಪಿದದು ಕಾಂಡಿಡ್ ಬೈ ಮುಟ್ಟದ ಸಾಲ ಆಂಡಿ ಅನ್ನ ಅತೆ ರಾಜರೇ ಕಾಂಡಿಡ್ ಬೈ ಮುಟ್ಟದ ಸಾಲ ಆಂಡಿ ಬಾಯ್ ನನಗೆ ತಡೆ ಸೀದ ಪೂಪನು ಬೈ ಬೈ ಗೈಸಂಗಲ್ ಬತ್ತ ಇಲ್ಲಾಗ ಸುಲೆ ಹಿಂಗಳ ಪಿನ್ನು ಚಿಕ್ಕಿ ಅಡ್ಕೊಂದಿಲ್ಲೇರಿ ಬಾರಿ ತೆಲ್ಕೆಡೆ ಹಸನ್ಮುಖವಾದ ಅಡ್ಕೊಂದಿಲ್ಲೇರ ಅದೇ ಹಸನ್ ಮುಖಡು ನಮ್ಮ ನ್ಯಾಚುರಲ್ ಇತ್ತಿಲ ಕನೆ ತೋಜ ನಂಚ ಬೇಲೆ ಕೊಡ್ತೀರಿ ಪ್ರಜ್ಞಾನ ಬೇಲೆ ಕೊಡ್ತೀರ ಬಾರಿ ಬೇಜಾರು ಹಿಡ್ಕೊಂಡೊಂದಿಲ್ಲ ಅಂದು ಬೋರ್ಡ್ ಆತ ಮಗಲ ಅದೇ ಕಡ್ಪುನ ಅಡ್ಪಲಿ ಸೋಕಾವಡು ಅದೇ ಪೊರ್ಲಾಡು ಎನ್ನಾದ್ ಪೊರ್ಲಾಡು ತಾನತೆ ಹಿಂಗಲ್ಲ ಪ್ರಜ್ಞೆ ಚಿಕ್ಕಿ ಮೂಲು ಬೇಲೆಡ್ ಬಿಸಿ ಇರ್ಲಿ ಇರ್ತಲಿ ಕಾಂಡಿ ನಿಂಚಿ ತಿಕ್ಕುಜೇರಿ ಇಂಕ್ಲೆ ಅದೇ ತುಲಿ ಓಪನ್ ಮಂತಿ ತೊಲು ಪರ್ಪಲ್ ಕಲರ್ದ ಅಂದು ಹೊಸತ್ತು ಬೈದೇರಿ ದಾದ ಹೊಸತ್ತು ಬೇಳೆ ಹಾ ಜೈ ಸಾನು ಅಜ್ಜಿನಕುಲು ಪೂರ ಬೈದೇರು ತೋಮಂಟಿ ಬೈದೇರು ಅಂಚನೆ ಮಲ್ಲ ದೊಡಮ ಬೈದೇರು ಪಿಂಡಿ ಚಿಕ್ಕಿ ಬೈದೇರು ಸೊ ಮಾತೆಲ್ಲ ಬೈದೇರು ಅಕ್ಲೆ ಕೊಂಚ ಉಪ್ಪಡ್ದ ಟೇಸ್ಟ್ ತೋಡಿಗೆ ನಮ್ಮ ಮಲ್ಪುನ ಉಪ್ಪಡ್ದ ಕೊಂಚ ಟೇಸ್ಟ್ ತೋಡ್ಗೆ ಸೊ ಓಪನ್ ಮಂದಿದ್ದಿತ್ತಲೆ ಒಂದಿತ್ತೆ ಅಕ್ಲೆ ಕೊರ್ಕ ಟೇಸ್ಟ್ ಮನ್ಪರೆ ಉಪ್ಪಡ್ದ ಒಂದಾ ಗೈಸಲೆ ಓಪನ್ ನೋಡ್ದೆ ಹಂಗಲ್ಲ ಉಪ್ಪಡ್ದಿ ನೋಡ್ಗೆ ಯಾರಿಗೆ ಓಪನಾ ಎಸ್ ಓಪನ್ ಇನೋಗ್ರೇಷನ್ ಕಲ್ಕುನಿ ಅಮ್ಮಕುಲು ನಿನ್ನ ಮಗ ಈ ರಂಚು ರಜ್ಜನ್ ಬರೋದಿಲ್ಲ ನೀರ್ ಬರ್ಪ ವೀಡಿಯೋಗ್ರಾಫರ್ ಸರಿ ಇದಾಗ ವೈಟ್ ಬೋಡು ತೊಂದ್ರಡವ ನಂಗೆ ಹಾಕ ಹೆಂಗಲ್ಲ ಫ್ಯಾಮಿಲಿ ಫುಲ್ ಖಾರದ ಫ್ಯಾಮಿಲಿ ಅಂಚ ಅದು ಖಾರ ಇಷ್ಟ ಹಾಕಲಿ ಮಾತಿರಲಿ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಜಯಲಕ್ಷ್ಮಿ ಹೆಗ್ಡೆ ಬಂದು ನೈಸ್ ವ್ಲಾಗ್ಸ್ ಇಸ್ ಸಾನು ಬಾಬು ಕ್ಯೂಟ್ ಅಂಡ್ ಸ್ವೀಟ್ ಬಾಬು ಅಲ್ಲೇನ್ ಮಲ್ಲ ಐಬೊಕ್ಕ ರನ್ನಿಂಗ್ ರೇಸ್ ಪಾಡೋಡು ಅಂತಾರೆ ಸೊ ಡೆಫಿನೆಟ್ಲಿ ಪಾಡ್ಗ ಥ್ಯಾಂಕ್ ಯು ಕಮೆಂಟ್ ಮಂತಿನೇಕ್ ನಿಕಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಡು ನಾನು ನೆಕ್ಸ್ಟ್ ಬ್ಲಾಗ್ ನೆಕ್ಸ್ಟ್ ಕಮೆಂಟ್ ಏರ್ನ ಬರ್ಕೊಂಡು ತೂಕ ಸೊ ಬಾಯ್.